ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 24/7/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ. ಈ ಮಹಾಭಾರತ ಲಡೆಯಿಡು ಪರತ್ ವೃಕ್ಷ ಸಮಾಪ್ತಿಯಾಗೊಂಡು ಐನಿಡ್ದವರ ಲಡೆಗೆ ಸುರುಕೆ ಬಾಬಡ್ದು ಪೂರ್ಣ ಆಸ್ತಿ ನೀಡಿತನ್ಲೆ. ಪ್ರಶ್ನೆ: ಬಾಬಾಗ ಮಾತೆಯರ್ನ ಸಂಘಟನೆ ಓಡು ಅಂಡ ಆ ಸಂಘಟನೆದ ವಿಶೇಷತೆ ಇಂಚಿನೊಪ್ಪುಂಡು. ಉತ್ತರ: ಇಂಚಿನ ಸಂಘಟನೆ ಒಪ್ಪಡು ಆತ್ಮಾಭಿಮಾನಿ ಅದಪ್ಪನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಡು. ಅಕ್ಳಿಗೆ ಪಕ್ಕ ನಾಶ ಒಪ್ಪಡು ಎಂಕುಲು ಭಾವನಾದ ಭಾವನ ಪ್ರಪಂಚ ತಯಾರು ಮಲ್ಪಡು. ಪತಿ ತಯಾರಬಲ್ಲೆ ಇಂಚಿನ ನಷ್ಟ ಮೋಹಿನ ಸಂಘಟನೆ ಒಪ್ಪನಗ ಚಮತ್ಕಾರ ಮಲ್ತು ಪಜಿಪೋಯಿ ಏರ್ದೆಲ್ಲ ಸೆಳೆತ ಒಪ್ಪರಬಲ್ಲೆ ಮೋಹದ ಸೆಳೆತ ಮಸ್ತ್ ನಷ್ಟ ಉಂಡು ಮಲ್ಪನು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕ್ಲಿಗಿಂತ ತೇಲಿದ್ರು ಮಧುರ ಬಾಬಾ ಎಂಕ್ಲಿನ ಸ್ವರ್ಗವಾಸಿಯಾದ ಮಲ್ಪೆರ ಮಲ್ಪವೈದ್ಯರು. ಇದು ಜೋಕ್ಲಿನ ಬುದ್ಧಿರುಂಡು ಪ್ರತಿ ಒರಿಯಾಗಿಂದೇನು ತೆರಿಪೋಡಾವನು. ಎಂಗ್ಲ ಆತ್ಮ ಈ ನೆನಪದ ಯಾತ್ರೆಡೆ ಪವಿತ್ರ ಆವಂದುಲ್ಲ. ಏದು ಸಹಜ ಉಪಾಯ ಆದಂದು ಕೇವಲ ಬಾಬನ ನೆನಪು ಮಲ್ಪುಡ. ಜೋಕ್ಲಿಗೆ ತಿಳಿದಂಡು ಬಾಬಾ ಒಂದು ಸೆಕೆಂಡ್ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಕೊರ್ಪೇರು. ಈತ ಮಾತೆಲ್ಲ ಜೀವನ ಬಂಧನಡುಳ್ಳೇರು, ರಾವಣ ರಾಜ್ಯದ ಬಂಧನಡುಳ್ಳೇರು. ಈ ಪಾತ್ರ ಬಾಬಾಗೆ ಗೊತ್ತು, ఒక ಜೋಕ್ಲಿಗೆ ಗೊತ್ತು, ಬೇತೇರಿಗಳ ಗೊತ್ತಿಚ್ಚು. ಈಗಲ ಜೋಕ್ಲಿಗೆ ಈ ನಿಶ್ಚಯ ಉಂಡು. ಬೇಹತ್ತದ ಬಾಬನ ನೆಂಗುಲು ನೆನಪು ಮಲ್ಪ ಐದವರ ಆತ್ಮಗೂ ಆಂತರ್ಯಡು ಮಸ್ತ್ ಖುಷಿ ಆದುಪ್ಪುನು. ವಾದ್ ಬಾಬನು ಅರ್ಧ ಕಲ್ಪಡ್ದು ನೆನಪು ಮಲ್ತದರು ಆ ಬಾಬಾ ತೆಗೆದಿರು. ದುಕ್ಕೊಡು ಬಾಬನ ಸ್ಮರಣೆ ಮಲ್ತೊಂದು ಉಪ್ಪಿರು. ನಿಖುಲ ಸಹ ಸ್ಮರಣೆ ಮಲ್ತೊಂದುಲ್ಲರು. ಈತ ನಿಖುಲು ದುಃಖಿಯಾದ ಸ್ಮರಣೆ ಮಲ್ಪುಚಾರು. ಏರಿನ ಇಡೀ ಪ್ರಪಂಚ ಸ್ಮರಣೆ ಮಲ್ಪಡವು. ಆ ಬಾಬಾ ವೈದ್ಯರು ನೀನು ನಿಖುಲು ತೆರೆಯೊಂದರು. ಬಾಬಾ ಪದೇ ಪದೇ ತೆರಿಪದರು. ಮುಲ್ಪ ನಿಖುಲು ಕುಲ್ವರ ಬಂದಿತ್ತಂಡ ಈ ರೀತಿ ಕುಲುಲೆ ಎಂಗ್ಲ ಆತ್ಮ ಆದುಲ್ಲ. ಬಾಬಾ ಪರಮಧಾಮರ್ದ ವೈದ್ಯರು ಕಲ್ಪ ಕಲ್ಪಲ ತಮ್ಮ ವಾಯ್ದ್ಯದ ಅನುಸಾರ ಬರ್ಪರು. ಬಾಬಾ ನಾವಿಂದು ಪ್ರತಿಜ್ಞೆ ದಂಡು ಏ ಪನಿಕಲು ಲೆಪ್ಪರೋ ಬೊಕ್ಕ ಅರ್ಧಕಲ್ಪ ಪೂರ್ಣ ಆಪುಂಡು ಅಪಗ ಯಾನ ಬರೋಡಾಪುಂಡು. ಕಲಿಯುಗದ್ದು ಒಕ್ಕ ಸತ್ಯಯುಗ ಅವಡಾಪುಂಡು ಐದವರ ಯಾನ ಬರೋಡಾಪುಂಡು. ಇದು ಸಂಗಮಯುಗ ಆದುಂಡು. ಬಾಬಾ ವೈದ್ಯರು ಪಂಟು ಕೇವಲ ನಿಗುಲು ಜೋಕ್ಲಿಗೆ ತೆರೆದುಂಡು. ನಿಗುಲು ಜೋಕ್ಲ ಸಹ ಸರ್ವಿಸ್ ಮಲ್ಪರು. ದಿನ ಪ್ರತಿದಿನ ಪರಿಚಯ ಕೊರೊಂದು ಹೋಪಾರು. ಮಹಾತೆರೆಗಳ ಬಾಬನ ಪರಿಚಯ ತಿಕ್ಕೊಂಡು ಹೋಗೊಂಡು ಮುಲ್ಪ ನಿಖಲು ಉಳ್ತಾರೆ. ನಿಖಲಿಗೆ ತೆರೆದಿನ ಬೇಹತ್ತದ ಬಾಬಾಯನ ಶಿವ ಬಾಬಾ ಎಂಕ್ಲಿಗೂ ಕೂಡ ಬೇಹತ್ತದ ಆಸ್ತಿನ ಕೊರ್ರೆ ಬೈದಿರು. ನಿಖಲು ಬಾಬಾ ಬಾಬಾ ಪನ್ಪರತ್ತೆ ಎಂಕ್ಲು ಶಿವಬಾಬನ ಕೈತಲ ಬೈದ. ಶಿವಬಾಬಾಲ ಪನ್ಪೇರು ಏನ್ ಕಲ್ಪದ ವಿರೋಧ ಲೆಕ್ಕನೆ ಸಾಧಾರಣ ಶರಡು ಬದ್ದೆ ದಿನ ಮರವೆರಪಲ್ಲಿ ವಾ ಬಾಬರ್ದು ಪತಿ ತೆರೆದು ಭಾವನಾಪರೋ ಅಂಚಿನ ಬಾಬನ ನೆನಪುನೆ ಮಾಯೆ ಮರಪದ ಉಡ್ಕೊಂಡು ನಿಖಲ ತೆರೆದಿನ ಸರ್ವೇರು ಸದ್ಗತಿದತ್ತ ಒರಿಯೇ ಸದ್ಗುರುವಾದುಲ್ಲೇರು. ಸಿಕ್ಕಿಲ್ಲ ಸಹ ಸತ್ಶ್ರೀ ಅಕಾಲ್ ಬಂದು ಪನ್ಪೇರು. ಪತಿತ ಭಾವನಗೆ ಸದ್ಗುರು ಬಂದು ಪನ್ನಡ ಹೇ ಪತಿತ ಪವನ ಪಂದಲೆಪ್ಪೇರು ಆತ್ಮನೇ ಲೆಪ್ಪರು. ಎಂಕುಲು ಎದುರುಡು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರ ಬೈದ ಪನ್ಪುರನ್ನಿಗುಲು ತೆರೆಯುಂದರು. ಮಲ್ಲ ಮಲ್ಲ ವ್ಯಕ್ತಿಲು ಓರಿ ನನ್ನೊರಿಯನು ಮಿಲನ ಮಲ್ಪರೆ ಪೋಪಿರ ಒಂದಿತ್ತು ನಕ್ಲೆಗೆ ಏತು ಮಹಿಮೆ ಹಾಪುಂಡು. ಮಸ್ತ್ ಇಬ್ರಂಜನೆರ್ದು ಕುಶಿತ ವಾದ್ಯುలను ಬಾರಿಸವಿರು. ಅಂಡ ಅಲ್ಪ ಗುಪ್ತ ವೇಷಡು ಏರು ಬೈದಿರು ಪನ್ಪನ್ನು ಕೇವಲ ನಿಗುಲು ತೆರೆಯುಂದರು. ಅರೆಗ್ ದೂರ ದೇಶದ ಯಾತ್ರಿಕೆ ಬಂದು ಲೆಪ್ಪಡಾವು. ಎಂಗ್ಲ ಆತ್ಮ ಪರಮಧಾಮದ ನಿವಾಸಿಯಾದುಲ್ಲ.
ಮುಲ್ಪ ಯಾತ್ರಿಕಾದ ಪಾತ್ರನ ಅಭಿನಯ ಮಲ್ಪರೆ ಬೈದ ಪನ್ಪುರ ನಿಕುಲು ತೇರಿ ಬಂದರು. ವಾ ಒಂಜೊಂಜಿ ಶಬ್ದನು ಬಾಬಾ ತೆರಿಪವರು ಅವು ಪ್ರಪಂಚಡು ಏರುಗಳ ಗೊತ್ತಿರ್ಚಿ ನಿಗುಲಿತ್ತ ಬಾಬಾಡ್ದು ಏನೊಂದುಳ್ಳದು ಐದವರಾಯ್ನು ಮಸ್ತ್ ಎಡ್ಡೆದ ಅರಣ ಮಲ್ಪೋದು. ಬಾಬಾ ತೆರಿಪವರು ನಿಗಳು ಮಾತ್ರಲಿ ಕರ್ಮಕ್ಷೇತ್ರೋಡು ಯಾತ್ರಿಕಾದುಳ್ಳರು. ನಿಖಲೆ ತೆರಿದಿಲು ಎಂಗ್ಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ ಈ ಸಾಕಾರ ಪ್ರಪಂಚಡು ಶಬ್ದಡು ಬರ್ಪ ಎಂಗ್ಲು ಶಾಂತಿಧಾಮದ ಯಾತ್ರಿಕಾದುಲ್ಲ ಮುಲ್ಪ 84 ಜನ್ಮದ ಪಾತ್ರನು ಅಭಿನಯ ಮಲ್ಪ ಕಡೆಕ್ಲೆಂದು ಅಂತಿಮ ಸಮಯ ಉಂಡು. ಐನಡ್ದವರ ಭಾರತ ಸೃಷ್ಟಿನ ಹೊಸತಾದ ಮಲ್ಪರೆ ಬಾಬಾ ವೈದ್ಯರು ಇದೆಲ್ಲ ಸಹ ನಿಗಳು ತೆರೆಯುಂದರು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪಿರು. ಈ ಚಿತ್ರ ಸ್ಪಷ್ಟವಾದನ್ನು ಕೃಷ್ಣನ ಮೂಲಕ ವಿಷ್ಣುನ ಮೂಲಕ ಸ್ಥಾಪನೆ ಮಲ್ಪಿಸಿರು. ಬಾಬಾ ಬ್ರಹ್ಮನ ಮೂಲಕ ಸ್ವರ್ಗವನ್ನು ರಚನೆ ಮಲ್ಪರಿಗಾದೆ ಬರ್ತಿರು. ಬಾಬಾ ಸಾಧಾರಣ ಶರೀರಡು ಬೈತಿರು. ಇಂದು ಪತಿತ ಪ್ರಪಂಚ ಅದಂಡು ಈರೂರಿಲ್ಲ ಪಾವನೆ ರೆಜ್ಜಿರು ಸುರುತನಂಬದ ಲಕ್ಷ್ಮೀನಾರಾಯಣರ್ಲ ಸಹ ಪತಿತಾಪಿರು. ಈರು ಪಾವನಾದುಲ್ಲಿರು ಅಕುಲು ಇಡೀ ವಂಶಾವಳಿ ಸಹಿತವಾದ ಮಹಾಂತರ್ಲ ಸಹ ಪತಿತಾದುಲ್ಲಿರು. ಎಂಕುಲು ಏರು ದೇವಿ ದೇವತ ಧರ್ಮದ ಕ್ಲಾದುಲ್ಲೇರು ಅಕುಲಿತ್ತ ಶೂದ್ರ ಧರ್ಮದ ಕ್ಲಾದು ಬುರ್ತೇರು. ಭಲೆ ಅಮೇರಿಕ ಇಂಚಿನ ದೇಶಡು ಮಲ್ಲ ಮಲ್ಲ ಸೌಕರ್ಯರುಳ್ಳೇರು ಅನ್ನ ಸತ್ಯಯುಗದ ಎದುರುಡು ಅಮೇರಿಕ ಇಂಚಿನಳೆಚ್ಚಿ ಇಂದು ಮಹಾತಲ ಕಡೆಟೆ ಆದುಂಡು. ಇಂದು ಅಲ್ಪಕಾಲದ ಆಡಂಬರ ಆದುಂಡು ವಿನಾಶ ಅಂತೂ ಆವಡಾಕೊಂಡು ನಿಕ್ಲು ಜೋಕ್ಲಿಗೆ ಮಸ್ತ್ ನಶೆ ಉಪ್ಪುಂಡು. ವಾ ಬಾಬಾ ಎಂಕ್ಲಿನ ಸ್ವರ್ಗದ ಮಾಲಿಕಾದ ಮಲ್ಪಿರೋ ಅರೆ ನೆಂಕುಲು ಜೋಕುಲು ನೆನಪು ಮಲ್ಪಂದೆಪ್ಪು ನಾವು ಏತು ಆಶ್ಚರ್ಯಕರ ಪಾತೆರಾದುಂಡು. ಮಾಯೆ ನೆನಪು ಮಲ್ಪೆರ ಬುಡ್ಪುಜಿ ಬಾಬಾ ಮಾಯೆ ಎಂಕ್ಲಿನ ನೆನಪು ಮಲ್ಪೆರ ಬುಡ್ಪುಜಿ ಬಂದ ನಿಕ್ಲು ಪನ್ಪರು ಅರೆ ವಾ ಬಾಬಾ 25 ಜನ್ಮಗಾದ ನಿಕ್ಲಿನ ಸ್ವರ್ಗದ ಮಾಲಿಕಾದ ಮಲ್ಪೆರೋ ಅರೆ ನಿಕ್ಲು ನೆನಪು ಮಲ್ಪೆರ ಸಾಧ್ಯ ಇಜ್ಜಿ ಪ್ರಜೆಕುಲ ಸಹ ಸ್ವರ್ಗದ ಮಾಲಿಕಾದ ಬರುತ್ತೆ. ಮಹಾತೆರ್ಲ ಸುಖಿಯಾದುಪ್ಪೇರು ಇತ್ತೆಂತೂ ಮಹಾತೆರ್ಲ ದುಃಖಿಯಾದುಲ್ಲಿರು. ಪ್ರಧಾನಮಂತ್ರಿ ರಾಷ್ಟ್ರಪತಿ ಇಂಚಿನ ಕುಲಿಗಂತೂ ಪಗಿಲು ರಾತ್ರಿ ಚಿಂತೆಪ್ಪುಡು ಲಡೈರು ಎತೊಂಜಿ ಜನ ಸೈತೊಂದುಪ್ಪೇರು ನಿಗುಲು ತೆರೆಯುತ್ತಾರೆ. ಮಹಾಭಾರತ ಲಡೈ ಪ್ರಸಿದ್ಧ ಆದುಂಡು ಅಂಡ ಐಟು ಇಂಚಿನ ಅಂಡ ಮನ್ಪು ಎನ್ನ ಬುದ್ಧಿಗ್ಲೆಚ್ಚಿ ಬಾಬಾ ನಿಕ್ಲಿಗೆ ಬುದ್ಧಿಡು ಕೊಲ್ಲತೇರು. ಮಹಾಭಾರತ ಲಡೈಡಿ ಎತೊಂಜಿ ಜನ ಸೈತು ಹೋಗ್ಬೇರು. ಏತ್ ಮಲ್ಲ ಮನುಷ್ಯ ಸೃಷ್ಟಿಯಾದುಂಡು ಆತ್ಮಲದಲ್ಲ ಸಹ ವೃಕ್ಷ ಉಂಡು. ವೃಕ್ಷ ಸುರುಕು ಪೊಸತಾದುಪ್ಪುಂಡು ಬೊಕ್ಕ ಮಸ್ತ್ ಎಲ್ಲಿ ಆದುಪ್ಪುಂಡು ಐದು ಬೊಕ್ಕ ವೃದ್ಧಿ ಹೊಂದು ಹೋಗುಂಡು. ನಿಗ್ಲೆ ತೆರಿದಿಂದ ಸುರುಕು ದೇವತಾ ಧರ್ಮಪ್ಪುನಗ ಏತಿ ಎಲ್ಲಿಯ ವೃಕ್ಷ ಎತ್ತನು ಆದಿಸನತನ ದೇವಿ ದೇವತಾ ಧರ್ಮ ಎತ್ತನು ಇತ್ತೆ ಏತೊಂಜಿ ವಿಭಿನ್ನ ಧರ್ಮಲುಂಡು. ಈ ಮಹಾಭಾರತ ಲಡೆಯುದ ಮೂಲಕ ಇಂದು ಮಾತೆತ್ತಲ ವಿನಾಶ ಉಂಡು ಅಂಡೆ ಜ್ಞಾನ ಎರಡಲ ಇಜ್ಜಿ ಇದು ಅವು ಈ ಮಹಾಭಾರತ ಲಡೆಯಾದುಂಡು ಒಂದು ಭಲೆ ಪನ್ಪೇರು ಅಂಡೆ ಇಂದೆರ್ದು ಇಂಚಿನ ಅಪ್ಪನ ಪನ್ಪನ್ ತೆರಿಯೊಂದು ಜೇರು ನಿಕ್ಲಿತ್ತ ಬೊಲ್ಪುಡುಲ್ಲರು ನಿಕ್ಲಿ ತೆರಿದ ಇತ್ತ ವಿನಾಶ ಅಪ್ಪನು ಆಯ್ನೆಡ್ದವರ ಮಹಾಭಾರತ ಲಡೆಗೆ ಸುರುಕೆ ಏಕಲ್ನ ಆಸ್ತಿಯಿಂದ ನೋಡು ಪಾತೆರ ಮಸ್ತ್ ಸಹಜ ಆದುಂಡು ಪವಿತ್ರಲೆ ಬೊಕ್ಕ ಬಾಬನ ನೆನಪು ಮಾಡ್ಪಲೆ ಮಸ್ತ್ ಕಣ್ಣಿಯರ ಬಿತ್ತು ಅತ್ಯಾಚಾರ ಆಪುಂಡು ಊರಿನ ಅನವರನ್ನು ರಕ್ಷಣೆ ಮಲ್ಪೆರಣಿಗಳು ಮಹತೆಯರ್ನ ಸಂಘಟನೆ ಒಪ್ಪೊಡು ಅಡ ಅವಶ್ಯವಾದ ಆತ್ಮಾಭಿಮಾನಿ ಅವಡ ಆಪುಂಡು ಎಂಗ್ಲು ಖಂಡಿತ ಭಾವನೆ ಅವಡ ಪನ್ಪುನ ಪಕ್ಕ ನಶೆ ಉಪ್ಪುಂಡು. ಈ ನಶೆಟ್ ಉಪ್ಪುನಕ್ಲೆ ತೆರಿಪೇರಿ ಸಾಧ್ಯ ಎಂಗ್ಲು ಬಾಬನ ನೆನಪು ಮಲ್ಪೊಡು ಪವಿತ್ರ ಅವಡ ಆಪುಂಡು ಎಂಗ್ಲು ಸುದರ್ಶನ ಚಕ್ರಧಾರಿ ಅದುಲ್ಲ ಪನ್ಪುನ ನಶೆ ಅಂತ ಉಪ್ಪುಂಡು ಎಂಗ್ಲು ರಚಯಿತ ಬಾಬಾ ಒಕ್ಕ ರಚನೆದ ಚಕ್ರವನ್ನು ತೆರೆಯೊಂದ ಎಂಗ್ಲಿತ ಬಾಬಾಡ್ದು ಹೊಸ ಪ್ರಪಂಚ ಹೊಸ ಸತ್ಯುಗದ ಆಸ್ತಿನ ದೆತನೋಡಾಪುನು ಎಂಗ್ಲು 84 ಜನ್ಮನ್ನು ದೆತನೋ ಪನ್ಪುನ ತೆರಿಪಂದು ಉಪ್ಪುಲೆ ಬಾಬಾ ಪನ್ಪೇರು ಏನನ್ನು ನೆನಪು ಅಂತಾಡ ನಿಕ್ಲ ಪಾಪನು ನಷ್ಟ ಆಪುಂಡು ಪಾವನೆರಂತ ಅವಶ್ಯವಾದ ಅವಡಾಪುಂಡು ಪಾವನೆಯರು ಬಂದ ಪವಿತ್ರರು ಕಾಮ ಮಾ ಶತ್ರು ಆದುಂಡು
ಎಂಗ್ಲು 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಲ್ತದ ಇತ್ತೆ ಬಾಬರ್ದ ಆಸ್ತಿನ ಪಡೆಯೋಡು ಹಾಕೊಂಡು ಬಾಬಾ ತೆರಿಪೋಯರು ಏನನ್ನು ನೆನಪು ಮಾಡ್ತಾಡ ನಿಕ್ಲ ವಿಕ್ರಮಡ್ ವಿನಾಶ ಹಾಕೊಂಡು ನಿಕ್ಲು ಮುಲ್ಪ ರಿಪ್ರೆಸ್ ಆಯರೆಗಾದು ಬರ್ಪಾರು ಬಾಬಾಯಿ ನಾನು ನೆನಪು ಮಾಡ್ತೀನಿ ಏನಾದ್ರು 25 ಜನ್ಮದ ಆಸ್ತಿಯಿಂದ ನೋಡ ಹಾಕೊಂಡು ಏರಡಲ ಮೋಹದ ಸೆರೆತೊಪ್ಪೆರಬಲ್ಲಿ ನಷ್ಟಮೋಹಿ ಅವಡಾಕೊಂಡು ಈ ಶರೀರೊಟ್ಲ ವ್ಯಾಮೋಹ ಒಪ್ಪೆರಬಲ್ಲಿ ಇಂದೊತ್ತು ಪರತ್ತು ಚರ್ಮ ಆದುಂಡು ಆಂಡ ಈ ಶರೀರದ ಮೂಲಕನ ವಿದ್ಯೆಯನ್ನು ಓದಡಾಕೊಂಡು ಆಯ್ನದವರ ಇಂದಿನ ಸಂಭಾರಣೆ ಮಲ್ಪಡಾಕೊಂಡು ಕಾಯಿಲೆ ಏನಾಗ ಇದಕ್ಕೆ ತೇಪೆಯನ್ನು ಪಾಡಾಕೊಂಡು ದೇಪಣ್ಣ ನಿಕ್ಲೆ ತಿರಿದೆನಿಂದು ಮಸ್ತ್ ಭಾರತ ಶರೀರ ಆದುಂಡು ಇಂದಕ್ಕೆ ಹೆಂಚಿನಾಂದಲೊಂಜಿ ಅವಂದೆ ಉಪ್ಪುಂಡು ಆತ್ಮಗು ದುಃಖ ಹಾಕೊಂಡು ನಿಕ್ಲೆ ತಿರಿದು ನಿತ್ಯಂತ ಈ ಶರೀರವನ್ನು ಬುಡಾಕೊಂಡು ಯೋಗ ಬಲೊಡ್ದಿನೇನು ತಂಪು ಮಲ್ಪಡಾಕೊಂಡು ಬಾಬನು ನೆನಪು ಅಂತಂದು ಪಡಾಕೊಂಡು ನಿಕ್ಲೆನ ಆತ್ಮ ಅಂದ ತೇರಿದು ಬಾಬನು ನೆನಪು ಮಾತ್ರಡೆಯವು ಬೊಕವ್ವೆ ಲೌಕಿಕ ಸಂಬಂಧವಲ್ಲ ಸಹ ನೆನಪು ಬರಬಲ್ಲಿ ಯಾನ ದೇಹ ಆತ್ಮ ತುಲ್ಲೆ ಬಾಬಾ ತೆರಿಪರಿ ಯಾನು ನಿಕ್ಲ ಆತ್ಮಗೂ ಆಸ್ತಿನ ಕೊರಬೈದೆ ಆತ್ಮ ಪವಿತ್ರ ಅಂಡ 5 ಒಕ್ಕ ಶರೀರ ತಿಕ್ಕೊಂಡು ನಿಕ್ಲು ತೆರಿಯೊಂದರಿತ್ತೆ ಎಂಗ್ಲ ಆತ್ಮ ಪಾವನ ಅವಡಾಕೊಂಡು ಎಂಗ್ಲು ಪಾವನ ಅಪ್ಪನಾಗ ಈ ಲಕ್ಷ್ಮೀನಾರಾಯಣಕ್ಲಿತ್ತ ಲಕ್ಷ್ಮೀನಾರಾಯಣ 84 ಜನ್ಮದೇ ತಂದಿರು ಇಡೀ ಸೂರ್ಯವಂಶಿ ರಾಜಧಾನಿ 84 ಜನ್ಮದೇ ತಂದಿರು ಚಂದ್ರವಂಶಿಯರಿಗೆ 84 ಜನ್ಮలు ಬಂದು ಅನ್ಪಿಸಿರು ಏರು ಸೂರ್ಯವಂಶಡು ಸುರುಸುರುಕು ದಾಸದಾಸಿಯರಾದ ಪೇರು ತ್ರೇತೊಡು ಬತ್ತಿ ಒಕ್ಕ ಒಂತೆ ಪದವಿನ ಪಡಿಪೇರು ಅಕ್ಲ 84 ಜನ್ಮలు ಬಂದು ಬರಲಿ ರಾಜರಾಣಿ ಪ್ರಜೆ ಇರು ಮಾತ ದಾಸದಾಸಿ ಇಂಚಿನಕ್ಲು ಸೂರ್ಯವಂಶಡು ಬರ್ಪೇರು ಅಕ್ಲು 84 ಜನ್ಮಂದೇ ತೊಣೇರು ಇಂಚ ನಿಕ್ಲೊಟ್ಟಿಗೆ ಪಾತ್ರೊಡಾಕೊಂಡು ಎಗ್ಲು ಎಂಚ 84 ಜನ್ಮಂದೇ ತೊಣ ಪನ್ಪುನೇನು ವಿಚಾರ ಸಾಗರ ಮಂತನ ಮಲ್ಪಡು ಏತು ಸಾತ್ಯನು ಆತು ಭಾವ ಕಾಸ್ತಿ ನೆನಪು ಮಲ್ತಂದು ಪುಲೆ ನಡತೊಂದು ತಿರುಗೊಂದು ಈ ರೀತಿ ತಿರಿಯುನ್ಲೆ ಎಂಗ್ಲು ಬಾಬನ ಜೋಕ್ಲಾದುಲ್ಲ ಇರಾಂಡಲ ತಿಕ್ಕಡಕ್ಲೆಗೆ ಬಾಬನ ಪರಿಚಯ ಕೊಡಾಕೊಂಡು ಈ ಚಿತ್ರೋಡು ಸಂಪೂರ್ಣ ಜ್ಞಾನ ಉಂಡು ಮಾತೆಲ್ಲ ತೆರಿಪೋಡಾಕೊಂಡು ಬಾಬಾ ಬ್ರಹ್ಮನ ಶರೀರ ವೈದ್ಯರು ಎಂಗ್ಲು ಮಾತೆಲ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಅತ್ತೆ ಎಂಗ್ಲು ಬೀಕೆಲಿನ ಸ್ವರ್ಗದ ಮಾಲಿಕಾತು ಮಲ್ಪರೆ ಬಾಬಾ ವೈದ್ಯರು ಮಾತ ಆತ್ಮದಪ್ಪ ಒರಿಯಾದುಲ್ಲಿರು ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ ತಮ್ಮ ತಮ್ಮ ಕಾರ್ಡನ್ಲ ಸಹ ತೊಜ್ಪದು ಒಲ್ ಪಾಂಡಲ ಕಚೇರಿ ಇಂಚಿನಟ್ಟು ಕಾರ್ಡನ್ ತೊಜ್ಪಂಡಲ ಸಹ ಈ ಬೀಕೆಲು ಏರು ಪಂಪ್ನವು ಅಕ್ಲಿಗೆ ಅರ್ಥ ಅದು ಪೂಜೆ ಮಸ್ತ್ ಪ್ರಕಾರದ ವಿಘ್ನಗಳು ಬರ್ಕೊಂಡು ಸರ್ಕಾರಗಳ ಸಹ ಹಿಂದೇನು ತೆರಿಪಾಡಾಕೊಂಡು ಎಂಕ್ಲ ಇಂದು ಪರಿವಾರವಾದುಂಡು ದಾದಾ ಬೊಕ್ಕ ಬಾಬಲ್ಲೇರು ದಾದನ ಮೂಲಕ ಎಂಗ್ಲ ಆಸ್ತಿಯಿಂದ ತೊಂದಿಲ್ಲ ನಿನ್ನ ನೆನಪುದಿ ಒಂದು ಖುಷಿ ಟುಪ್ಪುಡು ಆಸ್ತಿ ಮಾತಲ ತಾತನಾದುಂಡು ತಾತನ ಆಸ್ತಿದ ಮಿತ್ತು ಪುಲ್ಯಲ್ಲಿಗೆ ಅಧಿಕಾರ ಒಪ್ಪುಂಡು ಪೂರ್ಣ ಭಾಗನು ಪಟ್ಟನು ಇರು ನಿಗುಲ ಸಹ ತೆರೆಯಂದರು ಶಿವ ಬಾಬಾಡ್ದು ಬ್ರಹ್ಮನ ಮೂಲಕ ಎಂಗ್ಲು ಆಸ್ತಿ ನಿದ್ದೆ ತೊಂದಿಲ್ಲ ಇದೇನು ನೆನಪುದಿ ಓಡು ಓದುಡು ಬೊಕ್ಕ ಓದರೆ ಓದವಡಾಕೊಂಡು ಜೋಕ್ಲ ಪಾಲನೆ ಮಲ್ಪನವು ಬಾಬನ ಕರ್ತವ್ಯ ಆದುಂಡು ಓಡೆ ಮುಟ್ಟ ಕುಮಾರ ಕುಮಾರಿಯರು ಪ್ರೌಢಾವಸ್ಥೆಗೆ ಬರ್ಪುಜಿರೋ ಅಡೆ ಮುಟ್ಟಗೆ ಬಾಬಾ ಆಕಲ ಸಂಭಾರಣೆ ಮಲ್ಪಡಾಕೊಂಡು ಓದು ನಾವು ಜೋಕ್ಲ ಕೆಲಸ ಆದುಂಡು ತಮ್ಮ ಕಾರ್ಯ ಮಿತ್ತು ಉಂತೊಂಡ್ರೆಗೆ ಅದು ಓದಿರು ಎಗ್ಲು ತೆರಿಯಂದರು ಬಾಬಾ 25 ಜನ್ಮಗ ಅದು ಎಂಕ್ಲಿಗೆ ಓದ ಒಂದಲ್ಲಿರು 5 ಬೊಕ್ಕ ಎಂಕುಲ ಕಾರ್ಯ ಮಿತ್ತು ಅಂತನು ಏದು ಓದುವರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು ಎಗ್ಲು ಸ್ವಯಂ ಪನ್ಪರು ಎಂಕ್ಲು ಮುಲ್ಪ ಶ್ರೀ ಲಕ್ಷ್ಮೀ ಅಂಚನೆ ಶ್ರೀ ನಾರಾಯಣರ ಬರ್ಪ ಇದು ಸತ್ಯನಾರಾಯಣನ ಕಥೆಯತ್ತೆ ಈ ಲಕ್ಷ್ಮೀನಾರಾಯಣ ರೆಂಚ 84 ಜನ್ಮದ ದೆತುನೇರು ಬಂದು ಎರಿಗ್ಲ ತಿರುದಿಜಿ ರಾಧೆನ ಭಕ್ತರಾದಿತ್ತೆರಡ ರಾಧೆ ಒಲ್ಪೊಲ್ಪನ ಉಲ್ಲೇರು ಬಂದು ಪನ್ಪೇರು ಒಲ್ಪ ತುಂಡರ ರಾಧೆನೇ ರಾಧೆ ಕೃಷ್ಣನೇ ಕೃಷ್ಣ ಉಳ್ಳೆ ಶಿವನೇ ಶಿವಳ್ಳೇರು ಬಂದು ಪಣ್ಣದ ಗಡಿಬಿಡಿ ಮಲ್ತದು ಉಳ್ತೇರು ಈಶ್ವರ ರಾಧೆ ಕೃಷ್ಣ ಮಾತೆಲ್ಲ ಸರ್ವ್ಯಾಪಿಯಾದುಲ್ಲಿರು ಮಾತಲ ಈಶ್ವರನ ರೂಪ ಆದುಂಡ್ರು ಭಗವಂತನೇ ರೂಪವನ್ನು ಧಾರಣೆ ಮಾಡ್ತಿದ್ದೇರು ಬಂದು ಪನ್ಪೇರು ಒಲ್ಪ ತುಂಡಲ ಈ ಇಂಚ ಪಣಂದು ಏತ್ತು ಬುದ್ಧಿ ಹೀನಾದು ಬಿಡ್ತೇರು ಇದು ವಿಕಾರಿ ಪತಿತ ಪ್ರಪಂಚ ಆದುಂಡು ಸತ್ಯೋಗ ನಿರ್ವಿಕಾರಿ ಪಾವನ ಪ್ರಪಂಚ ಆದುಂಡು ನಿರ್ವಿಕಾರಿ ಪ್ರಪಂಚದ ಅರ್ಥನೇ ಆದುಂಡು ಸ್ವರ್ಗ ಅಲ್ಪಲ ಜೋಕ್ಲಿತ್ತಿರತ್ತೆ ಆಕಳು ಎಂಚ ಜನ್ಮ ಪಡೆಪೇರು ಬಂದಕ್ಕೇನು ಇರು ಕೇವಲ ಇಂಥ ಪ್ರಶ್ನೆಯನ್ಕೇನು ಇರು ಜೋಕ್ಲ ಆವಂದಿರ್ತಲ್ಲ ಸೃಷ್ಟಿ ಎಂಚ ವೃದ್ಧಿಯಾಪನು ಬಂದು ಕೇನು ಇರು ಪ್ರತಿ ವರ್ಷದ ಜನಗಣತಿಯನ್ನು ದೆಪ್ಪೇರು
ಜನಸಂಖ್ಯೆ ಏತು ಹೆಚ್ಚಾಂಡು ಬಂದು ಆಂಡ ಈತು ಜನ ಸೈತ್ಯರಂದು ತೀರ್ಪೋಚರು. ಆಯ್ನದವರ ನಿಖಲು ಜೋಕುಲು ಸುರೂಕು ತಮ್ಮ ಕಲ್ಯಾಣ ಮಲ್ತೊಂಡಾಪನು. ಸುರುಕ್ ಯಾನ ಆತ್ಮಾದುಲ್ಯ ಪನ್ಪುನ ನಿಶ್ಚಯ ಮಲ್ತೊನ್ಲೆ. ಜೊತೆಗೆ ಬಾಬನು ನೆನಪು ಮಲ್ಪಡಾಪನು. ಅಂತ್ಯಕಾಲಡು ಏರು ನಾರಾಯಣನ ಸ್ಮರಣೆ ಮಲ್ಪರೋ ಅಕ್ಲೆಗು ಅಂಚನ ಜನ್ಮನೆ ತಿಕ್ಕಂಡು. ನಾರಾಯಣನ ಸ್ಮರಣೆ ಮಲ್ಪಡು ಬಂದು ಈ ಶಬ್ದನು ತಪ್ಪಾದ ಬರುತ್ತಿರು. ಅಂತ್ಯಕಾಲಡು ಏರು ಶಿವನ ಸ್ಮರಣೆ ಮಲ್ಪರೋ ಅಕ್ಲು ಚಿಂತೆಡು ಏರು ಅವೇ ಚಿಂತೆಡು ಏರು ಸೈಪರೋ ಅಕುಲು ಸ್ವರ್ಗದ ನಾರಾಯಣ ಪೆರು. ಅಂತ್ಯಕಾಲಡು ನಾರಾಯಣ ಸ್ಮರಣೆ ಬಂದು ದಯಕ ಬನ್ಪೆರು. ಕೃಷ್ಣನೇ ಜ್ಞಾನನು ಕೊರ್ತೇರು ಬಂದು ತಿಳಿಯುವರು. ಕೃಷ್ಣನೇ ನೆನಪು ಮಲ್ಪೆರು. ಕೃಷ್ಣನ ಬಗ್ಗೆ ಯಾರಿಗಳ ತಿಳಿದಿಚೆ. ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೆರು. ಐದವರ ರಾಧಿನ ಜಯಂತಿ ಒಲ್ಪ ಕೃಷ್ಣನ ಜನ್ಮನು ಅನುಸರಣೆ ಮಲ್ಪೆರು ಪಂಡ ಆಚರಣೆ ಮಲ್ಪೆರು. ನಾರಾಯಣನ ಒಲ್ಪ ಆಚರಣೆ ಮಲ್ಪೆರು. ವಿಶ್ವದ ಮಹಾರಾಜ ಮಹಾರಾಣಿ ಲಕ್ಷ್ಮೀನಾರಾಯಣನ ಬಗ್ಗೆ ಏರಿಗಳು ತಿಳಿದಿಚೆ. ಪ್ರಶಪಿತ ಬ್ರಹ್ಮನ ಮುಖವಂಶಾವಳಿ ಉಪ್ಪಡತ್ತೆ ಅಕ್ಲು ಒಲ್ಪೋರು. ಬ್ರಾಹ್ಮಣ ದೇವಿ ದೇವತೆಯ ನಮಃ ಬಂದ ಪನ್ಪೇರು. ಬ್ರಹ್ಮನ ಮುಖವಂಶಾವಳಿ ಇತ್ತನತ್ತೆ ಜೋಗುಲು ತಿಳಿದಿರು. ಬ್ರಹ್ಮನ ಮೂಲಕ ಶಿವಬಾಬಾ ಬ್ರಾಹ್ಮಣನ ಧರ್ಮವನ್ನು ಸ್ಥಾಪನೆ ಮಲ್ಪೇರು. ಬ್ರಾಹ್ಮಣ ಧರ್ಮವನ್ನು ಬ್ರಹ್ಮ ರಚನೆ ಮಲ್ತಿಸೇರು. ಶಿವಬಾಬಾ ರಚನೆ ಮಲ್ತದಿರು. ಬೇರಂತೂ ಇತ್ತೆ ಬ್ರಹ್ಮ ಅದುಲ್ಲಿರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದ ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಚಿ ಈ ಪರತು ಶರಡು ಇತ್ತೊಂದು ವಿದ್ಯೆಯನ್ನು ಓದುವುದು 25 ಜನ್ಮಕ್ಕಾದ ಸಂಪಾದನೆ ಮಲ್ಪಡಾಪನು. ಆಯ್ನದವರ ಇಂದಿತ್ತ ಸಂಪಾದನೆ ಮಲ್ಪಡಾಪನು. ಅಂಡ ಎಂದಿಟ್ಟು ವ್ಯಾಮೋಹ ಪೆರವಲ್ಲಿ ಡಟ್ಟು ಇಂಚಿನ ಅಭ್ಯಾಸ ಮಲ್ಪಲೆ ಅಂತ್ಯಕಾಲಡು ಒರಿ ಶಿವ ಬಾಪನ ನೆನಪೆಪ್ಪಡು ಬೇತೆ ಹೂವೆ ಚಿಂತನೆಡು ಪೈರವಲ್ಲಿ ತಮ್ಮ ಕಲ್ಯಾಣ ಮಲ್ಪಡಾಪನು. ವರದಾನ ಮಾಸ್ಟರ್ ಜ್ಞಾನಸಾಗರ ಅದು ಅಜ್ಞಾನತೆಯನ್ನು ಸಮಾಪ್ತಿ ಮಲ್ಪುನಂಚಿನ ಜ್ಞಾನ ಸ್ವರೂಪ ಯೋಗಯುಕ್ತ ಭಾವ. ಮಾಸ್ಟರ್ ಜ್ಞಾನಸಾಗರ ಆಪನಿಟ್ಟು ಓಪಿ ಪ್ರಕಾರದ ಅಜ್ಞಾನ ತೆಪ್ಪುಚಿ ಈ ಪಾತ್ರ ಎಂಗ್ಲಿಗೂ ಗೊತ್ತೇ ಇಜ್ಜಂಡು ಬಂದು ಕನೊಂದು ಸ್ವಯಂನು ಮುಕ್ತಾದ ಮಲ್ಪೆರೆ ಸಾಧ್ಯ ಇಚ್ಚಿ ಜ್ಞಾನ ಸ್ವರೂಪ ಜೋಕ್ಲೆಡ ಓವಿ ಪಾತ್ರದ ಅಜ್ಞಾನ ಉಪ್ಪೆರೆ ಸಾಧ್ಯ ಇಚ್ಚಿ ಬೊಕ ಏರು ಯೋಗ ಯುಕ್ತಾದುಪ್ಪಿರೋ ಅಕ್ಲಿಗೆ ಅನುಭವ ಪುಂಡು. ಎಂಚ ಪಂಡ ಇದು ಮಾತಲ್ಲ ದುಂಬೆ ತೆರಿಪದೆ ಪನ್ಪು ಲೆಕ್ಕ ಅಕಲು ಇಂದಿನ ತೆರೆದುಪ್ಪಿರು. ಮಾಯದ ಚಮಚಂ ರಿಮ್ ಜಿಮ್ ಪಂಡ ಆಕರ್ಷಣೆ ಕಡಿಮೆ ಇಜ್ಜಿ ಮಾಯಲ ಸಹ ಮಸ್ತ್ ಆಕರ್ಷಣಮಯವಾದ ಉಂಡು. ಆಯ್ನದವರ ಎಚ್ಚರಿಕೆ ದುಪ್ಪಡಾಪನು. ಏರು ಮಾಯದ ಬಗ್ಗೆ ಮಾತ ರೂಪದ್ದು ತೆರೆದುಪ್ಪಿರೋ ಅಕ್ಲಿಗಾದು ಸೋಲುಂಡಾದುಪ್ಪನವು ಅಸಂಭಾದುಂಡು. ಸ್ಲೋಗನ್ ಏರು ಸದಾ ಪ್ರಸನ್ನ ಚಿತ್ತರಾದುಲ್ಲಿರು ಅಕ್ಲು ಎಪ್ಪುಗಳ ಪ್ರಶ್ನ ಚಿತ್ತರಾಯರ ಸಾಧ್ಯಚ್ಚಿ. ಅವ್ಯಕ್ತ ಸೂಚನೆ ಜ್ವಾಲ ಸ್ವರೂಪ ಸ್ಥಿತಿಟಿತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ. ಯೋಗುಡು ಸದಾ ಲೈಟ್ ಹೌಸ್ ಬೊಕ್ಕ ಮೈಟ್ ಹೌಸ್ದ ಸ್ಥಿತಿತ ಅನುಭವ ಮಲ್ಪಲೆ. ಜ್ಞಾನದ ಲೈಟ್ ಆದುಂಡು ಬೊಕ್ಕ ಯೋಗ ಮೈಟ್ ಆದುಂಡು. ಜ್ಞಾನ ಬೊಕ್ಕ ಯೋಗ ರಟ್ಟು ಶಕ್ತಿದ ಲೈಟ್ ಬೊಕ್ಕ ಮೈಟ್ ಸಂಪನ್ನ ಆವಡ್. ಇಂದೇಕ ಪನಡಾಪನು ಮಾಸ್ಟರ್ ಸರ್ವಶಕ್ತಿವಂತರು. ಇಂಚಿನ ಶಕ್ತಿಶಾಲಿ ಆತ್ಮ ಹೂವೆ ಪರಿಸ್ಥಿತಿನ ಸೆಕೆಂಡ್ ಪಾರು ಮಲ್ಪನಕ್ಕಲು ಸಮಯನು ದೇತನು ಚೇರು. ಓಂ ಶಾಂತಿ.